ಮಿತ್ರೆ ಮತ್ತೆ ಗಂಟೆ ಅಂತ ಅದನ್ನ ಆಡಿ ಗಂಟೆಂಜಿನ ನಮ್ಮ ಸುದ್ದಿ ಇಲ್ಲ ಇಚ್ಚಿ ಪಕ್ಕ ಇತ್ತೆ ನಮ್ಮ ಬರ್ಚಿ ಜೊತೆ ಕೊಂಚ ಬೊಂಡು ದಿಕ್ಕಡತ್ತ ನಮ್ಮ ಆತ ಚಲೋ ಪಡಲ್ಲ ನಮ್ಮ ರೋಜಿ ಬೊಂಡು ಅಂತ ಇವಳು ಮದುವೆ ಆಡುದಿಲ್ಲ ಇವಳು ಮದುವೆ ಆಡುದಿಲ್ಲ ಮದುವೆ ಎಂಕೆ ಹಾ ಎಂಕ ಮದುವೆ ಅದಾನೆ ಬಾರಿ ಸಂಶಯ ನೆಕ್ಕು ಮದುವೆ ನಾನು ಆಡುತ್ತೆ ಒಂದು ದೂದ ಆಗ್ತದೆ ಅವಕೆಯಲ್ಲಿ ಬೊಣ್ಣು ಗೊತ್ತದೆ ಪುರಾಣಿ ಆ ಒಂಜ ಚಂದ್ರಿಕೆ ಮಾಡ್ಬಿಡ ಬೊಣ್ಣನ ಟುಕ್ಕು ತಿಂಜಾಡ ಬಾರಿ ಕೊಡುದ ಪುಣ್ಯ ಆಂಡ ಪಾತೆರಡು ಬಾರಿ ಮನಸ್ಸಿತ್ತಿನಿ ಆಂಡ ಪಾತೆರ್ರೆ ಎನ್ನ ಅಣ್ಣೇರು ಮುಚ್ಚಿ ಒಟ್ಟಿಗೆ ಅಂಚ ಅವಡೆ ಮದುವೆ ಇಲ್ಲ ಒಳ್ಳೆ ಕೊಟ್ಟು ಉಪ್ಪಂದ ಕುಲ್ಲ ಜಗಳ ಒಂಜಿ ಎರಡು ಪುಂಜಿ ಒಂದು ಜೆತ್ತಿದ್ದೆ ಹಾ ಪೂರ ಮುಸ್ಕಬಾರ್ದು ಜೈದಿ ಚಲಿತು ನನ್ನ ಹೈಟ್ ಆಡುವವರಲ್ಲ ನಾಡೊಂದು ಪೋಯ್ ಹೋಗಿ ಕತೆ ಮುಂದೆ ಕೇಳ್ತಾರ ಮಾರ್ರೆ ನಾನು ಬದುಕದ್ದು ಒರಿದು ಬೈದಿನವಲ್ಲ ಹೋಗ್ಲ ಕಡೆ ನೆಲ್ಲವನ್ನು ಕುಂಕು ಮುಂಚೆ ಹೋಯ್ತೆ ಹೆಂಗ ಇಪ್ಪಳಾಗ ಅವು ಫೋನ್ ಹತ್ತೇನೆ ನಡ್ನೆ ತಗೊಂಡು ಮೆಲ್ಲ ಇಂಚೆ ಹೋಯ್ತೆ ಅವು ಫೋನ್ ನೋಡತ್ತು ಮುಂಜಿನ ತಗೊಂಡು ಹೋಯ್ಪ ಮಾರ್ಯಾರ ಎಂಪ ವರ್ಷದ ಪರಬಿ ಒಪ್ಪೆ ಉಜೆ ಒಪ್ಪೆ ಬಲಾತ್ಕಾರ ಬಲ್ಪೇ ಓಡ ಮಾರ್ಯಾರ ಮದುವೆಗೆ ಸೇರಿದ್ರೆ ಪೂರ ಬೆರಿ ಬತ್ತಿರತ್ತೆ ಕಾಯ್ಕಾಲ ಬುಡಿಯಾಗಿನ ಯಾರು ಬಲ್ತಿನ ಜಾಗ ಬಂತಿ ಕೊಡಿಪ್ಪ ಅಂದ್ರೆ ಅಂಚ ಅಲ್ಲೆಲ್ಲ ಒಂದು ಮಾತಾಡಿದ್ದು ಇದು ಬಾಯಿ ಮನಸ್ಸಾಗ್ತದೆ ತೂಕ ಬರಂದೆ ಫುಲ್ಲೇ ಒಡೆಯುವ ನಂಗೆ ಬಂದಿನ ಜೋಡಿ ಆಯ್ತಾ ಜೋಡಿ ಇದೇ ಒಂಚೂರು ಹಂಚಿರು ನಾನು ಎಕಡೆ ಬರ್ತೀವಿ ನಂಜು ಆಯ್ವಲ್ಲ ಬರ್ಬಾರ ಕವಿ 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 ಕೂಡ ಎಲ್ಲ ಕೆಲ ಬಗ್ಗೆ
ಅಯ್ಯೋ ಮರಳು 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 ಬರ್ತೆ ಸತ್ತಿ ಮರಳು ಮರಳು ನಿನ್ನ ಮರಳು ಬರ್ತೇನೆ ಸಮತುಲಿ ಸಮತುಲಿ